ಕೆಲವರು ಸಾಧನೆಗಾಗಿ ಬದುಕನ್ನು ಮೀಸಲಿಡುತ್ತಾರೆ. ತನ್ನ ಆಸಕ್ತಿಯ ಪ್ರಪಂಚದಲ್ಲಿ ಎಲ್ಲವನ್ನೂ ಮರೆಯುತ್ತಾರೆ. ಅಸಾಮಾನ್ಯ ಸಾಧನೆ ಮಾಡಿದ ಗಣ್ಯಾತಿಗಣ್ಯ ಸಾಧಕರ ಯಾದಿಯಲ್ಲಿ ಅಗ್ರಪಂಕ್ತಿಯಲ್ಲಿ ನಿಲ್ಲಬಲ್ಲ ನಮ್ಮ ತುಳುನಾಡಿನ ಪ್ರತಿಭೆ, ನಮ್ಮ ನಾಡು ಕಂಡ ಹೆಮ್ಮೆಯ ಸಂಗೀತ ಕಲಾವಿದ ರಾಗದೇವ್ ಖ್ಯಾತಿಯ ಚರಣ್ ಕುಮಾರ್. ಪುಟ್ಟುನವು ಚೈಪಿನವು ಬೆಮ್ಮೆರೆ ಮೈಮೆ ಚಟ್ಟಂದೆ ಬದುಕುನವೇ ನರಮಾನ್ಯ ಪೆರ್ಮೆ. ಹಾಗಿದ್ದರೆ ಇವರ ಸಾಧನೆ ಏನು? ಇವರ ಜೀವನ ಪಯಣ, ಸಾಗಿ ಬಂದ ದಾರಿ, ಬದುಕಿನ ಪಯಣದ ಪ್ರತಿ ನಿಲುಗಡೆಯಲ್ಲಿ ಜೊತೆಯಾದವರು ಯಾರು? ಇವೆಲ್ಲದರ ಒಟ್ಟು ಚಿತ್ರಣ ಇಂದಿನ ಮಿರರ್ ಇಮೇಜ್ನಲ್ಲಿ. ಮ್ಯಾಂಗ್ಳೂರ್ ಮಿರರ್ ಯೂಟ್ಯೂಬ್ ಚಾನಲ್ ತೂಂದುಪುನ ಪೂರ ಮಹಾಜನಕಲಿಗಳ ಬೊಕ್ಕ ಎನ್ನ ಅಭಿಮಾನಿಗಳಿಗಳ ಅಶೋಕ್ ಚರಣ್ ತರ್ಪುಡು ಯಾನ್ ಅಶೋಕ್ ಅಣ್ಣನ ಮೆಗ್ಗೆ ಚರಣ್ ಮಲ್ಪನ ಮಲ್ಲ ನಮಸ್ಕಾರ. ಇನ್ನೇ ಎನ್ನ ಈ ಲೈಫ್ದ ಒಂಜಿ ಮ್ಯೂಸಿಕ್ ಜರ್ನಿ ಯಾನ್ ಸಂಗೀತೋಡು ಎಂಚ ದುಂಬು ಬತ್ತೆ ಎಲ್ಲೆ ಪ್ರಾಯ ಹೊಡೆದು ಮುರಣಿ ಮುಟ್ಟಲ್ಲ ಸಂಗೀತೋಡು ಬೆನೊಂದಿತ್ತೆ ಅವೇನು ಎಂಚ ಯಾನ್ ಬತ್ತೆ ಅಂತ ಪನ್ಪುನ ಒಂಜಿ ವಿಷಯ ನಿಖಲ್ನ ಎದುರು ದಿಯರೆ ಇಂಕ ಭಾರಿ ಸಂತೋಷ ಆಪುಂಡು. ಅಂಚನೆ ನನ್ನ ಒಂತೆ ಹೊರತು ಈ ಎನ್ನ ಮೋನೆನ್ ತೂವೊಂದು ಯಾನ್ ಪನ್ಪಿನ ಕೇನೊಂದು ಎಂಕ್ ಆಶೀರ್ವಾದ ಮಲ್ಪಲೆ ಎಂದು ಪಂಡದು ನಿಖಲಡ ಕೇನೊಂದು ಎನ್ನ ಜರ್ನಿದ ಬಗ್ಗೆ ಒಂತೆ ಕೆಲವು ಪಾತ್ರವನ್ನು ಯಾನು ಪನ್ಪೆ. ಆ ಆ ಆ ಆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಆ ಆ ಗುರುರ್ಬ್ರಹ್ಮ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರುರ್ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಆ ಆ ನಮಃ. ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ದೇವು ಮಹೇಶ್ವರ ಅಂದು ಪಂಡೆ ವಾ ಒಂಜಿ ಕಾರ್ಯಕ್ರಮಗಳ ಸುರುಕು ಗಣೇಶನ ಸ್ತುತಿ ಮಲ್ತಿದ ಐತ ಬೊಕ್ಕ ನಮ್ಮ ಗುರುವಿನ ನೆನಪೆರೆ ಎಂಕ್ಲಿಗೆ ದುಂಬುಡ್ದು ಪಂಡು ಕೊಡ್ತಿನ ಒಂಜಿ ವಿದ್ಯೆವು ಅಂಚ ಗುರುಕ್ ದಾಯ ಬೈದೆ ಅಂತ ಪಂಡ ಎನ್ನ ಗುರು ಎನ್ನ ಲೈಫ್ಡು ಎನ್ನ ಸಂಗೀತದ ನಾಟಕದ ಪೂರ ಜರ್ನಿನ ಈತ್ ಪೊರ್ಲು ಮುರಣಿ ಮುಟ್ಟಕೊಂಡು ಬರ್ರೆ ಎಂಕ್ ಕಾರಣ ಏನ ಎನ್ನ ಮಲ್ಲಣ್ಣರು ಅಶೋಕ್ ಕುಮಾರ್ ಮಲ್ಲೇರ್. ಅಶೋಕ್ ಕುಮಾರ್ ಸಂಗೀತ ಕ್ಷೇತ್ರೋಡ ಅಶೋಕ್ ಅಣ್ಣೆ ಎಂದು ಲೆಪ್ಪಡ ಒಂದು ಇತ್ತೇರು ಆರೇನು ನೆನೆತೊಂದು ಅಂಚನೆ ಎನ್ನ ಪೇರೆಂಟ್ಸ್ ಪಂಡ ಎನ್ನ ಅಮ್ಮೇರು ಎನ್ನ ಅಪ್ಪೆ ಮುಕ್ಳನ ಮಾತ ನೆನೆತೊಂದು ಆಕಲನ ಆಶೀರ್ವಾದೋಡು ಯಾನಿನಿ ಮ್ಯಾಂಗ್ಳೂರ್ ಮಿರರ್ ಚಾನಲ್ದ ಕ್ಯಾಮರಾದ ಎದುರುಡು ಕುಲ್ಲನ ಎಂತ ಭಾಗ್ಯ ತಿಕ್ಕಿಣಂದು ಪಂಡು ನೆನೆತದು ಎನ್ನ ಜರ್ನಿದ ವಿಷಯ ರಡ್ಡು ಪಾತ್ಯಾರ ಪನೊಂದುಲ್ಲೆ. ಎಂಕಲ ಫ್ಯಾಮಿಲಿಡ್ 6 ಜನ ಆಣ್ ಜೋಕುಲು 3 ಜನ ಪುಣ್ ಜೋಕುಲು. ನಮ್ಮ ಒರಂಬ ಜನಲ ಸಂಗೀತೋಡು ಒಂಜತ್ತು ಒಂಜು ವಿದೆಟ್ಟು ನಾಟಕೋಡು ಒಂಜತ್ತು ಒಂಜು ವಿದೊಟ್ಟು ಬೆಂತಿನಕ್ಳು ನೆಕ್ ಪೂರ ಕಾರಣ ಏರ್ಪಂಡ ಎಂಕಲ ಇಲ್ಲಡೆ ಬಯ್ಯಗ್ ದಿನಾಲ ಬಯ್ಯಗ್ ಒಂದು 7 ಗಂಟೆಗೆ ಭಜನದ ಕಾರ್ಯಕ್ರಮ ನಡ್ತೊಂದಿತ್ತೇನೆ. ಆ ಭಜನೆನು ಎಂಕಲು ಪನಂದುಪ್ಪನಾಗ ಎನ್ನ ಅಮ್ಮೆರ ಅವಾಡು ಎನ್ನ ಅಪ್ಪೆ ಅವಾಡು ಕುರ್ಲುದು ಎಂಕ್ಲೆಗೆ ಭಾರಿ ಒಂಜಿ ಪ್ರೋತ್ಸಾಹ ಕೊರೊಂದಿತ್ತರು ಪನ್ಮಗ ಅಂದು ಅಂಚ ಗಣೇಶರ್ನ ಕೃಷ್ಣನ ಪದ ಆ ಪದ ಈ ಪದ ಅದು ಮಂಗಳ ಪಾಡನ ಮುಟ್ಟ ಎಂಕಲ ಭಜನೆ ನಡತೊಂದಿತ್ತು. 1 ಗಂಟೆ ಇಂದು ಆವಡೆ ದುಂಬು ಪೂರ ಇಲ್ಲಡೆಲ್ಲ ಬಯ್ಯ ಪೋನಾಗ ಭಜನೆಗೆ ಅಂದಿತ್ತು. ಆ ಭಜನದ ಇಂಟ್ರೆಸ್ಟೆಡ್ ಎಂಕ್ಲೆಗೆ ಇಲ್ಲಡೆ ಹಾರ್ಮೋನಿಯಮ್ಮು ತಬ್ಲಾ ಇಂಚ ಕಂಜೀರ ಅಂದು ಮತ್ತೆ ಇತ್ತುಂಡು. ಆಮೇಲೆ ಬಾರಸ ಒಂದು ಉಪ್ಪುನಾಗ ಎಂಕ್ಲೆಗೆ ಒಂಜಿ ಭಾರಿ ಇಂಟ್ರೆಸ್ಟ್ ಮ್ಯೂಸಿಕ್ ಪಂಡದು.
ಅಂಚ ಎಂಕಿ ಎಲ್ಲೇ ಪ್ರಾಯಡೆ ಈ ಮ್ಯೂಸಿಕ್ದ ಬಗ್ಗೆ ಈ ಸ್ವರದ ಬಗ್ಗೆ ಈ ಸ್ವರ ಜ್ಞಾನದ ಬಗ್ಗೆ ಒಂತೆ ಇಂಟ್ರೆಸ್ಟ್ ಬರ್ರೆ ಸುರಾಂಡು ಐಕ್ ತಕ್ಕಾದ ಎನ್ನ ಅಣ್ಣೇರು ಅಪಗನೆ ದೇವಾಡಿಗಾರ್ ಸಂಗೀತ ಶಾಲೆ ಒಂಜಿ ಕಾನ್ಸ್ಟಿಟ್ಯೂಟ್ ಶಾಲೆ ಇತ್ತು ದೇವಾಡಿಗಾರ್ ಮಾಸ್ಟರ್ ಆರ್ನ ಪುದರ್ ಬಾರಿ ಅಡ್ಡೆ ಹಿಂದೂಸ್ತಾನಿ ಮ್ಯೂಸಿಕ್ದ ಒಂಜಿ ಗುರುವಾರ ಆರ್ನ ಒಟ್ಟಿ ಕಲ್ತೊಂದಿತ್ತೇರು ಅವ್ಲು ಕಲ್ಪನು ಬತ್ತದ ಇಲ್ಲಡೆ ನಂಗೆ ಕಲ್ಪವು ಸೊ ಒಂಜಿ ಲೆಕ್ಕಡು ಗುರು ಕೊಂಜಿ ನಮ್ಮನೆ ಅನ್ಯಾಯ ನಾವು ಪಂಡೆ ಎಂಕ್ಲನ ಸ್ಟೂಡೆಂಟ್ ಗಿರಿ ಮಾತೆ ಇಜ್ಜಾಪಾಗ ಅಣ್ಣೇರು ಬತ್ತದ ಎಂಕ್ಲೆಗೆ ಪಂಡ್ದು ಕೊರ್ಪು ಅಂಚ ಆರು ಎಂಕ್ಲೆಗೆ ಹಾರ್ಮೋನಿಯಂ ಕಲ್ಪಾಯರು ಆರು ಎಂಕ್ಲೆಗೆ ತಬಲ ಇಂಚ ಬಾರಿಸೋನೊಂದು ಕಲ್ಪಾಯರು ಇಂಚ ಎಲ್ಲೇ ಪ್ರಾಯಡ್ದೆ ಯಾನು ಮ್ಯೂಸಿಕ್ ಬುರ್ದು ಐಕ ತಕ್ಕಾದ ಗಣಪತಿ ಹೈಸ್ಕೂಲ್ದ ಸ್ಟೂಡೆಂಟ್ ಯಾನು ಗಣಪತಿ ಹೈಸ್ಕೂಲ್ಡು ಕಲ್ತೊಂದಿತ್ತೆ ಯಾನು ಪ್ರೈಮರಿ ಸ್ಕೂಲ್ಡು ಅಪ್ಪಾಗ ಅವಳು ಅತಿರಥ ಮಹಾರಾತ್ರಿ ಮತ್ತೆ ಇತ್ತೇರು ಒಂಜಿ ನಿಕ್ಲು ಕೇಂದು ಪೆರ ಗುಲ್ವಾಡಿ ಗೋಪಿನಾಥ್ ಭಟ್ರಂದು ಭಾರಿ ಮಲ್ಲ ನಾಟಕದಾರ ಬೊಕ್ಕ ಇಂದು ಏನ ನಾಟಕ ಸಂಘ ಸಂಸ್ಥೆಲೆಗ್ ಸೆಟ್ಟಿಂಗ್ಸ್ ಅವು ಒಂದು ಪರದೆ ಮಾತ ಕೊರ್ಪುನಾರ್ ಆರು ಗಣಪತಿ ಹೈಸ್ಕೂಲ್ಡು ಪೂರ ನಾಟಕ ಮಲ್ತೊಂದು ಉಪ್ಪುನಾಗ ಎಂಕ್ಲ ಒಂಜೊಂಜಿ ಪಾರ್ಟ್ ಕೊರೊಂದಿತ್ತೇರು ಪೂರ ಜೋಕಲ್ನ ಒಟ್ಟಿಗೆ ಅಂಚನೆ ಅವಲೇ ಬುಲೆದು ನಾಟಕಡು ಬುರಿಯೆ ನಾಟಕಡು ಆ್ಯಕ್ಟ್ ಮಲ್ಪೆರೆ ಕಲಿತೆ ಎಡ್ಡೆ ಡ್ರಾಮಡ್ ಮತ್ತೆ ನನ್ನ ದೆತ್ತೊಂದಿತ್ತೇರು ಅವೇ ಟೈಮ್ಡು ಅವಳು ಎಂಕಲ ಡ್ರಾಯಿಂಗ್ ಮಾಸ್ಟರ್ ಆದ ರಾಧಾಕೃಷ್ಣ ಮಾಸ್ಟರ್ ಅಂದು ಇತ್ತೇರು ಕೋಕಿಲ ಅಂದ ಆರ್ನ ಒಂಜಿ ಸೆಟ್ ಇತ್ತು ಅಪ್ಪಗ ರಾಧಾಕೃಷ್ಣ ಮಾಸ್ಟರ್ ರಾವ್ ಒಂದು ಆರ್ಲ ಹಾರ್ಮೋನಿಯಂ ಬಾರಿಸೋ ಒಂದಿತ್ತೇರು ಆರ್ಲ ಇಂಕ ಒಂತ ಗೈಡ್ ಮಲ್ತೇರು ಅಂಚನೆ ಗುಲ್ವಾಡಿ ಫ್ಯಾಮಿಲಿ ನಿಕ್ಲೆ ಗೊತ್ತು ಪೆರೆ ಅವರು ಗುಲ್ವಾಡಿ ರಾಮ ಮಂದಿರದ ಗುಲ್ವಾಡಿ ಫ್ಯಾಮಿಲಿ ಪಂಡ ಇನ್ನಿ ಕುಡ್ಲೋಡು ಮಲ್ಲ ವಿಷಯವು ಸಂತೋಷ್ ಕುಮಾರ್ ಗುಲ್ವಾಡಿ ತರಂಗದ ಅಕಲ್ನ ಫ್ಯಾಮಿಲಿ ಓಂಕಾರ್ನಾಥ್ ಗುಲ್ವಾಡಿ ಮಲ್ಲ ತಬಲ್ಜಿ ಇಂಡಿಯಾಡು ಅಕಲು ಮಾತ್ರ ನಮ್ಮ ಒಟ್ಟಿಗೂ ಬುಲೆತಿನ ಅಕಲು ಆರಡೆ ಅನ್ ತಬಲಾ ಕಲಿತೆ ಬೊಕ್ಕ ಹಾರ್ಮೋನಿಯಮನ ಅಣ್ಣೆ ಕಲ್ಪಾಯರು ಇಂಚ ಕಲ್ಪಾದ ಅಪ್ಪಗನೆ ಈ ನಾಟಕ ಬಿ ಎಸ್ ರಾವ್ ಬೋಳೂರು ಸಂಜೀವ್ ರಾವ್ ಬಿ ಎನ್ ರಾವ್ ಬೋಳೂರು ನಾರಾಯಣ್ ರಾವ್ ಬೊಕ್ಕ ಜಿ ವಾಸುದೇವ್ ಕಾಮತ್ ಮೇರ್ನ ಕೊಂಕಣಿ ನಾಟಕ ಬೊಕ್ಕ ರಮಾನಂದ್ ಚೂರಿಯರ್ನ ಕೊಂಕಣಿ ನಾಟಕ ಈ ನಾಟಕಗಳು ಮಾತ್ರ ಅಪ್ಪಗನೆ ಯಾನ್ ತಬಲಾ ಬಾರಿಸ ಹೊಂದಿತ್ತೆ ಪದಪನ ಹೊಂದಿತ್ತೆ ಇಂಚ ಬುಲೆತಿನೇ ಯಾನ್ ಆ ಟೈಮಿಡು ಅಂಚನೆ ಬುಲೆ ಒಂದು ಬತ್ತದ ಉಪ್ಪುನಾಗ 1962 ಪಂಡ 1962 ಈ ಇಸ್ವಿಡು ಯಾನ್ SS ಹಿಡಿತೆ SSLC ಅಪ್ಪ ಯಾನ್ ಅಣ್ಣರು ಕುಡ್ಲಡು ಜನತಾ ಮೆಲಾಡಿ ಮೇಕರ್ಸ್ ಪನ್ಪುನ ಒಂಜಿ ಮ್ಯೂಸಿಕ್ ಸೆಟ್ ಸ್ಟಾರ್ಟ್ ಮಾಡ್ತೀರಿ ವರ್ಮಜ ನಾವು ಒಟ್ಟಿಗೆ ಏನನ್ನು ಕುಡ್ದು ಯಾನ್ ಪದ ಪನ್ಪುನೇ ಆಯಿತು ಈ ವರ್ಮಜ ಅಂತ ಸೆಟ್ ಜನತಾ ಮೆಲಾಡಿ ಮೇಕರ್ಸ್ ಪಂಡದ ಆರು ಪಾಪ ಈ ಮದ್ಮೆದ ಪ್ರೋಗ್ರಾಮು ಪಂಡ ಫ್ರೆಂಡ್ಸ್ ಒಟ್ಟಿಗೆ ಪೋಪುನ್ ನಮ್ಮ ಒಟ್ಟಾರೆ ಪೋದು ನಟ್ಟದ ಪ್ರೋಗ್ರಾಮ್ ಮಲ್ಪುನತ್ತು ಲೆಪಡ ಹೊಂದಿತ್ತಾರೆ ಮದ್ಮೆಗೆ ಐಕ್ ನೆಕ್ಕದಲ್ಲ ಹೋಮ್ ಕಾನ್ಸರ್ಟ್ ಇಂಚ ಚೇಂಬರ್ ಕಾನ್ಸರ್ಟ್ಗೆ ಮಾತ್ರ ಲೆತ್ತೊಂದಿತ್ತಾರೆ ಅಪ್ಪಾಗ ಅವಳು ಪೋದು ಏನಡ ಪದ ಪನ್ಪ ಹೊಂದಿತ್ತು ಒಂದಿನ ಇಂಚಾಂಡು ಬಾಂಬೆಡ್ದು ಒಂಜಿ ಪಾರ್ಟಿ ಎಂಕಲ್ನ ಕೃಷ್ಣ ಮಠಕ್ಕೆ ಬೈದಿತ್ತು ಆ ಬಾಂಬೆದ ಪಾರ್ಟಿ ಕೃಷ್ಣ ಮಠದ ಹಾಲ್ಡ್ ಬತ್ತದು ಎಂಕಲ್ನ ಮೂಲ ಕಾಸ್ಟ್ರೇಟೆಡ್ ನಿಂಕಲು ಗೊತ್ತು ಪೆರೆಯವು ವೆಂಕಟರಮಣ ದೇವಸ್ಥಾನದ ಕೈತಾಲುಪ್ಪುನ ಅವಳು ಬತ್ತದು ಒಂಜಿ ಕಾರ್ಯಕ್ರಮ ಅಕ್ಲ ಮದ್ಮೆದ ಕಾರ್ಯಕ್ರಮ ಎಂಕಲ್ನ ಆರ್ಕೆಸ್ಟ್ರಾ ದಿಯರ್ ಅಪ್ಪಾಗ ಆರ್ಕೆಸ್ಟ್ರಾ ಪನ್ನಾಗ ದಾಲೇಜ್ ಒಂಜಿ ಹಾರ್ಮೋನಿಯಂ ಒಂಜಿ ತಬಲ ಒಂಜಿ ಮೊರಕೋಸ್ ಒಂಜಿ ಬಾಂಗೋ ಡ್ರಮ್ಸ್ ಈತೆ ಮತ್ತು ಎಲ್ಲೆಲ್ಲ ಮಟ್ಟದ ಬೊಕ್ಕ ಬೇಸ್ ಬಾಕ್ಸ್ ಒಂದು ಬೇಸ್ ಗಿಟಾರ್ದ ಬದಲಿಗೆ ಚಾತ ಡಬ್ಬಾಗ ಒಂಜಿ ಕೋಲ್ ಕಟ್ಟದ ಐಕ್ ಒಂಜಿ ದಾರ ಪಾಡ್ದು ಒಯ್ಪುನು ಒಂದು ಗಟ್ಟು ಪಾಡ್ದು ಅವು ಡುಮ್ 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 ಒಂದಿತ್ತು ಇಂಚಿನ ಒಂಜಿ ಆರ್ಕೆಸ್ಟ್ರಾ ಅಪ್ಪಾಗ ಫಸ್ಟ್ ಎನ್ನ ಅಣ್ಣೇರು ಏನಡ ಅಪ್ಪಾಗ ಎನ್ನ ವಾಯ್ಸ್ ಎಂಚ ಇತ್ತು ಪಂಡ ಸಾಧಾರಣ ಒಂಜಿ ಮುಖೇಶ್ ಸ್ಟೈಲ್ದು ವಾಯ್ಸ್ ಇತ್ತು ಪ್ಯಾರ್ ಮೇ ಶೈತಾನ್ ಬನ್ ಗಯಾ ಹೂ ಯಾನ್ ಪನ್ನಾಗ ಒಂದು ಮುಖೇಶ್ನಂದು ಬರೋದುಂಡಿಯ ಈ ಮುಖೇಶ್ನ ಪದ ಪ್ರಾಕ್ಟೀಸ್ ಮಲ್ಪು ಅಂತ ಎನ್ನ ಅಣ್ಣೆ ಪಂಡೇರು ಅಪ್ಪಾಗ ಎನ್ನ ಲೈಫ್ಡು ಯಾನ್ ಫಸ್ಟ್ ಪದ ಪಂಡಿನಿ ಜಾನಾ ತುಮಾರೆ ಪ್ಯಾರ್ ಮೇ ಶೈತಾನ್ ಬನ್ ಗಯಾ ಹೂ क्या क्या बनना चाहा था बेईमान बन गया हूँ जाना जाना तुम्हारे प्यार में शैतान बन गया हूँ क्या क्या बनना चाहा था बेईमान बन गया हूँ जाना जाना तुम्हारे प्यार में ಅಪ್ಪಾಗ ಯಾನು ಎಲ್ಲೇ ಪ್ರಾಯದ ಪೈಜಾಮ್ ಶರ್ಟ್ ಮಾತು ಪಾಡದು ರೋಡ್ ಪೋನಾಗ ಎಂಕಲ್ನ ಕಾರ್ ಸ್ಟ್ರೀಟ್ ಪಂಡ ನಿಗ್ಲೆ ಗೊತ್ತುಂಡು ಪೂರ ನಮ್ಮನೆ ಒಪ್ಪುನು ಕೊಂಕಣಿ ಪಾತಿರ ನಕಲು
ಪಡ್ರೆ ಮಂಗಳೂರು ಮುಖೇಶ್ ಆಯಿಲೋ ಮಂಗಳೂರು ಮುಖೇಶ್ ಆಗಿಲ್ಲ ಪಂಡ ಮಂಗಳೂರು ಮುಖೇಶ್ ಬತ್ತೆ ಅಂದು ಅಪ್ಪಗೆ ಹಿಂಗೆ ಭಾರಿ ಸಂತೋಷ ಹೊಂದಿತ್ತು. ಈತ ಪುದರ್ ಪಡೆಯತ್ತೆ ನಾನು 14 ವರ್ಷ ಪ್ರಾಯೋಡಿ ಅವಲಿ ಅಂದ ಪಂಡ ಅಲ್ಲಿ ತಿಳಿದು ಬೊಕ್ಕ ಮುಖೇಶ್ನ ಸಾಂಗ್ ಮತ್ತು ಭಾರೀ ನಾನು ಪ್ರಾಕ್ಟೀಸ್ ಮಲ್ಪರೆ ಶುರು ಮಲ್ತೆ. ಅಪ್ಪಗದ ರೇಡಿಯೋ ಸಿಲೊಂಡು ಬರ್ಪುನ ಮತ್ತು ಶನಿವಾರ ಆಯ್ತಾರದನೆ ಬರ್ಪುನ ಬಿನಾಕ ಗೀತಮಾಲ ಆಯ್ತಾ ಎದುರು ಕುಲ್ಲುಂಡ ಲಕ್ಕೆರ್ ನೆಜ್ಜಿ ಮುಖೇಶ್ನ ಸಾಂಗ್ ಬತ್ತಿ ಕೂಡಲೇ ಭಾರಿ ಖುಷಿ ತಾವೇನು ಕೆನ್ನು ಬಾಕಿದ ಓಲ ಇಂಕ್ಲೆಗೆ ಕೇನು ಜಪ್ಪಾಗ ಆ ಮುಖೇಶ್ನ ಸಾಂಗ್ ಮಾತ್ರ ಅಪ್ಪಗ ಕಷ್ಟ ಚರಣ ತುಗೆಲ್ ಪದು ಮುಳಕಸ ಸೇಬ ಭಾರಿ ಖುಷಿದಾತ ಐಕತನ ಅಂದ ಆಕಲು ಆ ಭಾಷೆ ನಿನ್ನ ಪದಕ್ಕೆ ಎನ್ನಾಗ ಭಾರಿ ಖುಷಿ ಹಾಕೊಂಡು ಒಂದು ಪನ್ನಾಗ ಎನ್ನ ಎಂಕ್ ಬೋಡ ಇನ್ನಾಕಲು ಭಾರಿ ಖುಷಿ ಹೊಂದಿತ್ತಂಡೆ ಅಲ್ಲಿ ತಿರ್ದು ಬೊಕ್ಕ ಜನತಾ ಮೆಲೋಡಿ ಮೇಕರ್ಸ್ ಪ್ರೋಗ್ರಾಮು ಭಾರಿ ಆಯ್ರೆ ಸುರಾಂಡಿ ಅನ್ನ ಅಣ್ಣನ ಪ್ರೋಗ್ರಾಮ್ ಅವಳು ಮದ್ಮೆದ ದಂಪೋಡು ಅವಳು ಮೂಲ ಮಾತು ಆನಾಗ ಯಾನ್ ದಾನೆ ಮಲ್ತೆ ಮ್ಯಾಂಡಲಿನ್ ಪರ್ಚೇಸ್ ಮಲ್ತೆ ಒಂಜಿ ಮ್ಯಾಂಡಲಿನ್ ಬಾರ್ಸಾಯರೆ ಕಲಿತೆ ಎನ್ನ ಫೇವ್ರೇಟ್ ಇನ್ಸ್ಟ್ರೂಮೆಂಟ್ ಪಂಡ ಮ್ಯಾಂಡಲಿನ್ ಆಯ್ತು ಬೊಕ್ಕ ಅಣ್ಣೆ ಬಾಂಬೆ ಪೋದು ಡೋಲಕ್ ಕೊಂಡು ಬತ್ತೀರಿ ಬಾಂಗೋ ಡ್ರಮ್ಸ್ ಅಂದ ಅವೇನು ಬಾರ್ಸಾಯರೆ ಶುರು ಮಲ್ತೆ ಈತ ಆನಾಗ ಎಂಕಲ್ನ ಕುಡ್ಲಡ್ ಅನೆಲ್ಲ ಹೋಟೆಲ್ ಡೆನ್ಸಿಲ್ ಕರ್ಕಡ ಅಂದ ಆರ್ನ ಒಂಜಿ ಭಯಂಕರ ಒಂಜಿ ಆರ್ಕೆಸ್ಟ್ರಾ ಆಯ್ತದೆ ಇಂದತ್ತ ಡ್ಯಾನ್ಸ್ ಮಲ್ಪರೆ ಬಂದು ಜೋಡಿ ಡ್ಯಾನ್ಸ್ ಮಲ್ಪನಾಗ ಆರ್ಕೆಸ್ಟ್ರಾ ಅವಳು ಅನೆಲ್ಲ ಹೋಟೆಲ್ ಭಾರಿ ಫೇಮಸ್ ಅವು ಚಂಡೀಗಢ ಬ್ಯಾಂಕ್ದಲ್ಲಿ ಹಂಪನಘಟ್ಟದ ಅವಳು ಏನಂದ್ರೆ ಬಾಂಗೋ ಡ್ರಮ್ಸ್ಗಳು ಇತ್ತೇರಿ ಯಾಕೋದು ಅವಳು ಜಾಯ್ನ್ ಆಯೆ ಅವಳು ಬಾರ್ಸ ಒಂದಿತ್ತೆ ಇಂಚಿಡಿದು ಕಲ್ತೊಂದಿತ್ತೆ ಪಾಲಿಟೆಕ್ನಿಕ್ ಮಾತ ಅಂಚ ಆದ ಕಡೆ ದಾನೆ ಅನ್ಪಂಡ ಈ ಎಲ್ಲೆಲ್ಲ ಡ್ರಾಮಲೆಗೆ ಮಾತ ಪೋದು ಬಾರ್ಸಾಯರ ಶುರು ಮಲ್ತೆ ಬೊಕ್ಕ ಅಣ್ಣೆರ್ನ ಎಲ್ಲೆಲ್ಲ ಪ್ರೋಗ್ರಾಮ್ಡ್ ತಬಲಾ ಬಾರ್ಸವನು ಬಾಂಗೋ ಡ್ರಮ್ಸ್ ಮತ್ತು ಬಾರ್ಸವನು ಇಂಚ ಆದ ಉಪ್ಪನಾಗ ಎನ್ನ ಅಣ್ಣೆರ್ದಾದ ಮಲ್ತಾರೆ ಪಂಡ ನಾಟಕಗಳಿಗೆ ಮ್ಯೂಸಿಕ್ ಅವ್ರು ಹೊಂದಿತ್ತಾರೆ. ಫಾರ್ ಎಕ್ಸಾಂಪಲ್ ದಿವಂಗತ ಆನಂದ್ ಶೇಖರ್ ಆರ್ನ ನಾಟಕ, ದಿವಂಗತ ಶ್ರೀನಿವಾಸ ನಾಯ್ಕರ್ ಹೊಂದಿತ್ತಾರೆ ಆರ್ನ ಕನ್ನಡ ನಾಟಕ, ಅಚ್ಚಣ್ಣ ಮಂಗಳೂರು ಹೊಂದಿತ್ತೇರು ಪಾಪ ಆರ್ನ ಡ್ರಾಮಾ. ಈ ಡ್ರಾಮಲೆಗೆ ಮಾತ್ರ ಮ್ಯೂಸಿಕ್ಕನ್ನ ಆರು ಒಂಜಿ ಹೊಸತನ ಇಟ್ಟುಕೊಂಡು ಬರ್ತಾರೆ. ಇಂಚಿನ ಹೊಸತನ ಬಂಡ ದುಂಬದ ನಾಟಕದಗಳು ಮಾತ್ರ ಓಲ್ಡ್ ಹಿಂದಿ ಸಾಂಗ್ಸ್ ಓಲ್ಡ್ ಕನ್ನಡ ಸಾಂಗ್ಸ್ ಮಾತ್ರ ಅವೇನು ತುಳು ಬರೆದು ತುಳು ನಾಟಕಗೂ ಕನ್ನಡ ನಾಟಕ ಮಾತ್ರ ಆ ಟ್ಯೂನ್ಸ್ ಪಾಡೊಂದಿತ್ತಾರೆ. ಎನ್ನ ದಾನೆ ಮಲ್ತಾರೆ ಬಂಡ ಕ್ರಮೋಟು ಕಂಪೋಸ್ ಮಲ್ತಂದು ಅದೇ ಲಿರಿಕ್ಸ್ ಬರೆದು ಆರು ನಾಟಕಕ್ಕೆ ಮ್ಯೂಸಿಕ್ ಮಲ್ತಾರೆ ಶುರು ಮಲ್ತಾರೆ. ಅಪ್ಪಾಗ ಡಾನ್ ಬಾಸ್ಕೋ ಹಾಲ್ಡ್ ಒಂದು ನಾಟಕ ಆಪನ ಪಂಡ ಮಲ್ಲ ವಿಷಯ ಟೌನ್ ಹಾಲ್ ಆತಿ ಜಾಪಾಗ ಆ ಟೈಮ್ ಡಾನ್ ಬಾಸ್ಕೋ ಹಾಲ್ಡ್ ಮೂಜಿ ಸ್ಟೇಜ್ ಆ ಮೂಜಿ ಸ್ಟೇಜ್ ರಿಲೇಟೆಡ್ ಡ್ರಾಮಾ ಅಣ್ಣೇರು ಮ್ಯೂಸಿಕ್ ಕೊಡ್ತೀನಿ ಇಂಕ ಇನಿಕ್ಲ ನೆಂಪುಂಡು ಬಿದಿ ತಂದ ವಧು ಒಂಜಿ ಕನ್ನಡ ಫಸ್ಟ್ ಡ್ರಾಮಾ ಅಂಚನೆ ಎಂಕಲ್ನ ಕ್ರಿಶ್ಚಿಯನ್ ದಕ್ಲ ನಾಟಕ ಹೋಗಲ ಮ್ಯೂಸಿಕ್ ಅವ್ರು ಹೊಂದಿತ್ತೇರಿ ಅಪ್ಪಗೆ ಯಾನ್ ಸಾತಿ ಅದು ಪೋಂದಿತ್ತೆ ಬೊಕ್ಕದಾನೆ ಮಲ್ತಿರು ಮೇರು ಬಂಡ ಆ ಡೈರೆಕ್ಟರ್ ಶ್ರೀನಿವಾಸ ನಾಯ್ಕ ಪಂಡ ವಿಚಿತ್ರ ಮಂಗಳೂರು ಒಂದು ಆರನೇ ಬುದ್ಧಾರ ಆರು ಬಂಡೇರಿ ಒಂಜೆಟ್ ಮೇರೆ ಹೀರೋ ಆಡು ಸರಿ ಏನನ್ನ ಹೀರೋ ಮಲ್ತಿರು ಮನಸೆಳೆದ ಮಾನಿನಿ ಪನ್ಪುನ ನಾಟಕ ಮೂಜಿ ಸ್ಟೇಜ್ ಐಟೆ ಎಂಕಲ್ನ ಪಗೆತ ಪುಗೆದ ಪ್ರೊಡ್ಯೂಸರ್ ಪ್ರೊಡ್ಯೂಸರ್ ಆನಂದ್ ಶೇಖರ್ ಎಂಕ ಪರಿಚಯ ಆಯ್ನೆ ಅಪ್ಪಗ ಅಂದ ಕಾಲತ್ತಿಲೆ ಪನ್ಪರಿದ್ರೆ ಅಂಚ ಆ ಮನಸೆಳೆದ ಮಾನಿನಿಡಿ ಯಾನ್ ಹೀರೋ ಆರ್.ಕೆ. ಮಂಗಳೂರು ನಿಕ್ಲೆ ಗೊತ್ತು ಪೇರಾವು ಸಂಜೀವ್ ದಂಡಕೇರಿ ಆರ್ನ ನಾಟಕೋಡು ಆರ್.ಕೆ. ಮಂಗಳೂರು ಇಜ್ಜಿಂದ ನಾಟಕನೇ ಇಜ್ಜಿ ಪೊಂಜೋನ ಪಾತ್ರೋಡ ಆನೆ ಆರ್.ಕೆ. ಬತ್ತೆರ ಪಂಡ ಸಿನಿಮಾ ಲ್ಯಾಂಡದ ಕಲ್ಪನಾ ಬತ್ತಿಲೆಕ್ಕ ಆ ಟೈಪ್ಡ್ ಆ್ಯಕ್ಟಿಂಗ್ ಮಲ್ತೊಂದಿದ್ದ ಆರು ಹೀರೋಯಿನಿ ಆನೆ ಹೀರೋ ಆ ಇಂದಕ್ಕೆ ಮೇರೆ ಕಂಪೋಸ್ ಮಲ್ತಿನ ಪದ ಒಡೆ ಮುಟ್ಟ ಫೇಮಸ್ ಆಂಡ್ ಪಂಡ ಮೇರ್ನ ಪದಕೊಲೆಗೋಸ್ಕರ ನಾಟಕ ಮೂಜಿ 4 ಶೋ ಡಾನ್ ಬಾಸ್ಕೋ ಆಂಡ್ ಮನಸೆಳೆದ ಮಾನಿನಿಂದ ಆಯ್ತಾ ಒಂಜಿ ಪದ ಅಪ್ಪಗ ಈ ಗ್ರಂಡಿಂಗ್ ಇಂದು ಎಂಚಿನ ಟೇಪ್ ರೆಕಾರ್ಡರ್ ಬೈದು ಆ ಟೇಪ್ ರೆಕಾರ್ಡರ್ ಯಾನ್ ಸುರುಕು ರೆಕಾರ್ಡ್ ಮಲ್ತದು ಅವೇನು ಬೊಕ್ಕ ಎನ್ನ ಮಿತ್ತೆ ಮಲ್ತೀನಿ ಪಣ ನಾಟಕ ಯಾನೇ ಆ್ಯಕ್ಟ್ ಮಲ್ಪಣಿ ಎನ್ನ ಪದಕ್ಕೆ ಯಾನ್ ಆ್ಯಕ್ಟ್ ಮಲ್ಪಣಿ ಕಾಳಿದಾಸನ ಶಕುಂತಲೆಯಲ್ಲ ದೇವಲೋಕದ ದೇವತೆಯಲ್ಲ ಶ್ಯಾಮನು ಕಂಡ ರಾಧಿಕೆಯಲ್ಲ ರಾಮನು ಕಂಡ ಜಾನಕಿಯಲ್ಲ ಯಾರಿವಳು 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 ಕಾಳಿದಾಸನ ಶಕುಂತಲೆಯಲ್ಲ ಆ ನಿನ್ನ ಬಳೆಗಳ ಝೇಂಕಾರ ಝಂಝಣ ಕಾಮನ ಬಿಲ್ಲಿನ ಸೀರೆಯ ಹೆಣ್ಣೆ ಆ ನಿನ್ನ ಬಳೆಗಳ ಝೇಂಕಾರ ಝಂಝಣ ಕಾಮನ ಬಿಲ್ಲಿನ ಸೀರೆಯ ಹೆಣ್ಣೆ ಜಡೆಯಲಿ ತಾರೆಯ ಮುಡಿದಿರುವಾಕೆ
ಜಡೆಯಲ್ಲಿ ತಾರೆಯ ಮುಡಿದಿರುವಾಕೆ, ನೀನಾರು ಬಿಂಕದ ಹೆಣ್ಣೆ. ಓ ಯಾರಿವಳು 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 ಯಾರಿವಳು. ಕಾಳಿದಾಸನ ಶಕುಂತಲೆಯಲ್ಲ ಈ ಹಾಡನ್ನು ನೀವು ಕೇಳಿದ್ರಿ. ಇದು ಯಾಕೆ ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೇನೆ ಅಂತ ನಿಮಗೆ ಅನಿಸಿರ್ಬೋದು. ಯಾಕಂದರೆ ಆ ಕನ್ನಡ ಡ್ರಾಮಾದಲ್ಲಿ ನಾನು ಹೀರೋ ಆಗಿ ಮೊದಲನೇ ಬಾರಿಗೆ ಒಂದು ಸ್ಟೇಜಿಗೆ ಬಂದು ನನ್ನ ಹೀರೋಯಿಸಮ್ ತೋರಿಸಿದ್ದೆ. ಆ ನಂತರ ಇದೇ ರೀತಿ ಬೇರೆ ಬೇರೆ ನಾಟಕಗಳಲ್ಲಿ ಪಾತ್ರ ಮಾಡೋದು. ನಾನಾಗ ಪಾಲಿಟೆಕ್ನಿಕ್ ಕಲಿತಾ ಇದ್ದೆ. ಪಾಲಿಟೆಕ್ನಿಕ್ ಆ್ಯನಿವರ್ಸರಿಗೆಲ್ಲ ಪಾಲಿಟೆಕ್ನಿಕ್ ಡೇ ದಿವಸ ಎಲ್ಲ ನಾಟಕಗಳನ್ನು ಆಡಿಸೋದು. ಆ ನಾಟಕಗಳನ್ನು ಆಡಿಸುವಾಗ ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ ನೆನಪು ಬರ್ತದೆ ನನಗೆ. ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರರ ಹಲವು ತುಳು ನಾಟಕಗಳನ್ನು 3-4 ನಾಟಕಗಳನ್ನು ನಾನು ಪಾಲಿಟೆಕ್ನಿಕಲ್ಲಿ ಕಲಿತ 4 ವರ್ಷ ಆಡಿಸಿದ್ದೇನೆ. ಅದೇ ರೀತಿ ಆ ಟೈಮ್ನಲ್ಲಿ ಅಚ್ಚಣ್ಣ ಮಂಗಳೂರು, ವಾಸುದೇವ್ ಕಾಮತ್ ಹಾಗೂ ದಿವಂಗತ ಆನಂದ್ ಶೇಖರ್ ಅವರು ಇವರ ಜೊತೆ ಉಳ್ಳಾಲದ ಉಳ್ಳಾಲದ ನಮ್ಮ ಮಚ್ಚೇಂದ್ರನಾಥ್ ಮಾಸ್ಟರ್ ಅಂತ ಇದ್ದರು, ರಾಘವ್ ಉಳ್ಳಾಲಿದ್ದರು, ರಾಮಕಿರೋಡಿಯನ್ನು ಮಂಗಳೂರಿನ ರಾಮಕಿರೋಡಿಯನ್ನು, ನಾರಾಯಣ ಶೆಟ್ಟಿ ಇವ್ರ ಜೊತೆಲ್ಲ ನಾಟಕದಲ್ಲಿ ಮ್ಯೂಸಿಕ್ ಕೊಡಲಿಕ್ಕೆ ಶುರು ಮಾಡಿದೆ. ಅಣ್ಣನ ಹೆಲ್ಪ್ ತಗೊಂಡು ಕಂಪೋಸ್ ಮಾಡಿಬಿಟ್ಟು ನಾಟಕಕ್ಕೆ ಸ್ವಂತ ಧಾಟಿಗಳನ್ನು ಹಾಕ್ತಾಯಿದ್ದೆ. ಸ್ವಂತ ಧಾಟಿಗಳನ್ನು ಎಲ್ಲಿವರೆಗೆ ಅಂತೇಳಿ ಜನರಿಗೆ ಅಂಥ ಖುಷಿ ಆಗ್ತಾಯಿತ್ತು. ಲಿರಿಕ್ಸು ದಿವಂಗತ ರಾಮಕಿರೋಡಿನ ಅವರದ್ದು, ನಮ್ಮ ದಿವಂಗತ ಸೀತಾರಾಮ್ ಕುಲಾಲ್ ಅವ್ರದ್ದು. ಇದೇ ರೀತಿ ದೊಡ್ಡ ದೊಡ್ಡ ಲಿರಿಕ್ಸ್ ಬರೆಯೋರೆಲ್ಲ ಅವರ ಲಿರಿಕ್ಸ್ಗಳಿಗೆ ಟ್ಯೂನ್ ಹಾಕಿ ಹಾಡಲಿಕ್ಕೆ ಶುರು ಮಾಡಿದೆ. ನಾಟಕಕ್ಕೆ ಸಂಗೀತ ಕೊಡಲಿಕ್ಕೆ ಶುರು ಮಾಡಿದೆ. ಆಗ ಏನಾಯಿತು ಅಂತೇಳಿದರೆ, ಕಾಳಿದಾಸನ ಶಕುಂತಲೆ ಅಂತ ನನ್ನ ಅಣ್ಣ ಬರೆದ ಹಾಡು ಆವತ್ತಿನ ದಿನಗಳಲ್ಲಿ ಎಷ್ಟು ಫೇಮಸ್ ಆಗಿತ್ತು ಅಂತ ಹೇಳಿದರೆ, ಯಾವ ಸ್ಟೇಜಿಗೆ ಹೋದರೂ NGOsಗಳ ಕಾರ್ಯಕ್ರಮಗಳಲ್ಲಿ, ಪಬ್ಲಿಕ್ ಫಂಕ್ಷನ್ಗಳಲ್ಲೆಲ್ಲ ಆ ಹಾಡನ್ನು ಹಾಡಿಸ್ತಾಯಿದ್ರು, ಕನ್ನಡ ಹಾಡು. ಆ ಟೈಮ್ನಲ್ಲಿ ಅದೇ ಹೆಸರಿನವಳೊಬ್ಬಳು ಶಕುಂತಲಾ ಅಂತ. ಪಾಪ ಅವಳಿಗೆಲ್ಲ ತಮಾಷೆ ಮಾಡ್ತಿದ್ರಂತೆ, ಈ ಚರಣ್ ನಿನ್ನ ಬಗ್ಗೆನೇ ಹಾಡ್ತಾ ಇದ್ದಾನೆ ಕಣೆ, ನೋಡು ಅವನು ಚೆನ್ನಾಗಿ ಹಾಡ್ತಾನೆ ನೋಡು ನಿನ್ನ ಬಗ್ಗೆನೇ ಅಂತ ಹೇಳುವಾಗ, ಒಂದು ಟೈಮ್ನಲ್ಲಿ ಏನಾಯಿತು ಅಂದರೆ, ಆ ಶಕುಂತಲಾ ಅವರು ನನ್ನ ಎಂಪ್ಲಾಯ್ಮೆಂಟ್ ಎಕ್ಸ್ಚೇಂಜನ್ನು ಒಂದು ಕಾರ್ಡನ್ನೇ ಮರೆತುಬಿಟ್ರು ನನ್ನ ಕಳಿಸ್ಲಿಕ್ಕೆ. ಅಷ್ಟು ನನ್ನ ಮೇಲೆ ಅವರಿಗೆ ಆ ಹಾಡಿನ ಮೇಲೆ ಪ್ರೀತಿ ಇತ್ತು. ಆ ನಂತರ ನಾನು ಮದುವೆ ಆದಮೇಲೆ ನಿಮ್ಗೆ ಗೊತ್ತಿದೆ, ಮದುವೆ ಆದಮೇಲೆ ಹೆಂಡಂದ್ರೆಲ್ಲ ಕೇಳ್ತಾರೆ, ನೀವು ಮೊದಲು ಹೇಗಿದ್ದಿರಿ, ಏನಿದ್ರಿ, ಇಂಥ ಮ್ಯೂಸಿಕ್ನಲ್ಲೆಲ್ಲ ಇದ್ರಿ, ಯಾರೆಲ್ಲ ನಿಮಗೆ ಇದು ಮಾಡಿದ್ರು, ಯಾರು ನಿಮ್ಮ ಬಗ್ಗೆ ತುಂಬ ಆಸ್ತೆ ವಹಿಸ್ಕೊಳ್ತಾ ಇದ್ದು ಅಂತ ಹೇಳುವಾಗ ನಾನು ಹೇಳಿದೆ, ಶಕುಂತಲಾ ಒಂದು ಕತೆ ಹೀಗಾಯ್ತು ಕಣೆ ಅಂತ. ಅವಳನ್ನು ನೋಡಲೇಬೇಕು ಅಂದರು ನನ್ನ ಮಿಸ್ಸಸ್. ಸರಿ ಅಂತ ತೋರಿಸಿದೆ. ಆದರೆ ನಾನು ತೋರಿಸೋ ಹೊತ್ತಿಗೆ ನನ್ನ ಕೂದಲು ಕಪ್ಪಾಗದಿದ್ದರು, ಶಕುಂತಲಾರವರ ಕೂದಲು ಬಿಳಿಯಾಗಿತ್ತು. ಹಾಗೆ ಅದು ಸರಿಯಾಗಿಲ್ಲ ನನಗೆ ತೋರಿಸಿದ್ದು. ಇದಕ್ಕೋಸ್ಕರ ನಾನು ಕನ್ನಡದಲ್ಲಿ ಮಾತಾಡಿದೆ. ಆ ಟೈಮ್ನಲ್ಲಿ ಅಂಥ ಹಾಡುಗಳನ್ನು ಮೆಚ್ಚುವವರು ಬಹಳ ಜನ ಇದ್ದರು. ಓನ್ ಧಾಟಿಗಳ ಹಾಡುಗಳನ್ನು ಮೆಚ್ಚುವವರು ಬಹಳಷ್ಟು ಜನ ಇದ್ದರು ಅಂತ ಹೇಳಿ ಕೊಡ್ತಾ ಇದ್ದೆ. ಇತ್ತೆ ಕೂಡ ತುಳುಕು ಬರ್ಪೆ ಒಂಜಿ ಸಂಗತಿ ಪಣ್ತಿ ಜಾಂಡ ಅವು ಎನ್ನ ಲ್ಯಾಕ್ ಆಫ್ ಎಂದು ಆಪಣು ಜರ್ನಿ ಆಪಣು ಅವುದಾದನ್ನು ಪಂಡ ಡಾಕ್ಟರ್ ಶಾಸ್ತ್ರಿ ಕದ್ರಿದ ಶಾಸ್ತ್ರಿ ಮೇರ್ ಕಮ್ಯುನಿಸ್ಟ್ ಪಾರ್ಟಿದು ಒಂಜಿ ಮಲ್ಲ ಲೀಡರ್ ಆದಿತ್ತು. ಆರಪ್ಪಗ ಮೈದಾಂಡ್ ಇಂಡೋ ಸೋವಿಯತ್ ಕಲ್ಚರಲ್ ಸೊಸೈಟಿ ಎಂದು ಒಂಜಿ ಕಾರ್ಯಕ್ರಮ ಅಕಲ್ನ ಅಂಡರ್ ಲ್ಯಾಂಡ್ ಸೆಂಟ್ರಲ್ ಮೈದಾನಡ್ ಅಪ್ಪಗ ಎಂಕಲ್ನ ಆರ್ಕೆಸ್ಟ್ರಾ ಅಪ್ಪಗ ಫುಲ್ ಪ್ಲೆಜ್ಡ್ ಆರ್ಕೆಸ್ಟ್ರಾ ದಾಯಪಂಡ ಕುಡ್ಲದ ಮರ್ಕರ ಹಿಲ್ ಆರ್ಕೆಸ್ಟ್ರಾ ಅಂದಿತ್ತು. ವಿನ್ಸೆಂಟ್ ಸಿಲ್ವರ್, ಜಾನ್ ಮಂಜರ್ಸ್, ಜಾಫ್ರಿ ಲೆನಾರ್ಡ್ ಇಂಚಿನ ಮಲ್ಲ ಜಾಯಿಂಟ್ ನಕ್ಲು ಆ್ಯಕ್ಚುಲಿ ಮ್ಯೂಸಿಕ್ಡ್ ಅಕ್ಲು ಎಂಕಲ್ನ ಒಟ್ಟಿಗೆ ಸೇರಿದು ಅಕಲ್ನ ಮರ್ಕರ ಹಿಲ್ ಬ್ಯಾನರನ್ನು ಬುಡ್ದು ಎಂಕಲ್ನ ಅಶೋಕ್ ಚರಣ್ ಬ್ಯಾನರ್ಗೆ ಬತ್ತೇರು ಪಂಡ ಎಂಕಲ್ನ ಒಟ್ಟಿಗೆ ಅಕ್ಲು ಸೇರಿಯರು. ಅಪ್ಪ ಅಕ್ಲಿನ ಮಾತ ಪಾಡೊಂದು ಎಂಕಲ್ನ ಆರ್ಕೆಸ್ಟ್ರಾ ಭಾರಿ ಪುದಾರ್ ಪಡೆ ಒಂದಿತ್ತು. ಅಶೋಕ್ ಕುಮಾರ್ ಮತ್ತು ಪಾರ್ಟಿ ಅಶೋಕ್ ಚರಣ್ ಅಂದ ಅಪ್ಪಾಗ ಪುದಾರ್ ಇತ್ತು. ಆಂಡ ಎಂಕಲು ಬೇತ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ತಿದ್ದ ಅಪ್ಪಾಗ ಎಲ್ಲೆಲ್ಲ ಕಾರ್ಯಕ್ರಮ ಕೊರೊಂದಿತ್ತ ಸೆಂಟ್ರಲ್ ಮೈದಾನಡ್ ಆ ಕಲ್ಚರಲ್ ಸೊಸೈಟಿಗೆ ಸೋವಿಯತ್ ಡೆಲಿಗೇಟ್ಸ್ ಮಾತ್ರ ಬೈದಿತ್ತೇರು. ಅಪ್ಪಾಗ ಎನ್ನ ಒಂಜಿ ರೆಡ್ ಮುಖೇಶ್ ಸಾಂಗ್ ಪಣ್ಪಾಯರು ಒಂಜಿ ಯಾನ್ ಎನ್ನನೇ ಸಿಲೆಕ್ಷನ್ ಪಂಡೆ ಜೋ ಪ್ಯಾರ್ ತೂನೆ ಮುಜ್ಕೋ ದಿಯಾ ಥಾ ಓ ಪ್ಯಾರ್ ತೇರಾ मैं लौटा रहा हूँ जो प्यार तूने
मुझको दिया था, वो प्यार तेरा मैं लौटा रहा हूँ। अब कोई तुझको शिकवा न होगा, तेरी जिंदगी से चला जा रहा हूँ। जो प्यार तूने मुझको दिया था, वो प्यार तेरा मैं लौटा रहा हूँ। ಆ ಸಾಂಗ್ ಹಾಕ್ಲಿಕ್ಕೆ ಏತು ಖುಷಿ ಅನ್ಪಂಡ ದಾಯ ಪಂಡ ರಾಜ್ ಕಪೂರ್ ರಷ್ಯಾಡ್ ಭಾರಿ ಒಂಜಿ ಫೇಮಸ್ ಒಂಜಿ ಪರ್ಸನಾಲಿಟಿ ಆರು ಕೂಡಲೇ ಆ ಡೆಲಿಗೇಟ್ಸ್ ಏನಡ ಪಂಡೇರು ಇಂದು ಈ ಸಾಂಗ್ ಭಾರಿ ಅಡ್ಡೆ ಆತಂಡೆ ಎಂಕ್ಲೆ ಕುಡಂಜಿ ಸಾಂಗ್ ಬೋಡು ಓ ಸಾಂಗ್ ಒಂದು ಕೇಳಕ್ಕೆ ಆವಾರ ಹೂ ಅಂತ ಪಂಡತದ್ದವು ಜಾಯ್ನಿಂಗ್ ಎಂಕೊಂಜಿ ಏತ್ ಶಾಕ್ ಅನ್ಪಂಡ ಅಕ್ಲೆ ಇಡೀ ಆವಾರ ಹೂ ಪದ್ಯ ಆವಾರದ ಪದ್ಯ ರಾಜ್ ಕಪೂರ್ನ ಪ್ರೊಡಕ್ಷನ್ದ ಬಾಯಿಗೆ ಬೈ ಹಾಟ ಬರೋಂದಿತ್ತಲ್ಲ ಆ ಡೆಲಿಗೇಟ್ಸ್ ಕಡೆಗೆ ಯಾನ್ ಪಂಡೆ ಆ ಪದನ आवारा हूँ, आवारा हूँ, या गर्दिश में है आसमान का तारा हूँ। आवारा हूँ, आवारा हूँ, या गर्दिश में है आसमान का तारा हूँ। आवारा हूँ, आवारा हूँ। ಎನ್ನ ಒಟ್ಟಿಗೆ ಆ ಡೆಲಿಗೇಟ್ಸು ಲಕ್ಕದ ಉಂತದ್ದು ಡ್ಯಾನ್ಸ್ ಮಲ್ತಂದು ಆ ಪದನ ಹಿಂದಿಡಿ ಪಂಡೇರು ಅವು ಒಂಜಿ ಮದ ಪಂದಿನ ಒಂಜಿ ವಿಷಯ ಅಂಡ ಅಪಗ ಭಾರಿ ಎಂಕ್ ಖುಷಿ ಅಂಡ್ 67-68 ಯಾನ್ ಪಾಲಿಟೆಕ್ನಿಕ್ ಕಲ್ತೊಂದು ಪುನಗ ಸುರತ್ಕಲ್ ಇಂಜಿನಿಯರಿಂಗ್ ಕಾಲೇಜ್ದು ಎಂಕ್ಲ ಮ್ಯೂಸಿಕ್ ಕಾಂಪಿಟೇಷನ್ ಒಂದಿತ್ತು ಅವು ಇಡೀ ಡಿಸ್ಟ್ರಿಕ್ಟೆಡ್ ಬೆಸ್ಟ್ ಮ್ಯೂಸಿಕ್ ಕಾಂಪಿಟೇಷನ್ ಪಣೊಂದಿತ್ತರು ಜನಗಳು ಆ ಟೈಮಡು ಫೈಟ್ ಇತ್ತು ಪಾಲಿಟೆಕ್ನಿಕ್ಗಳ ಬೊಕ್ಕ ಎಂಕ್ಲ ಗೌರ್ಮೆಂಟ್ ಕಾಲೇಜ್ ಇಡೀ ಅನ್ನ ಮೆಗ್ದಿನಕ್ಳು ಮತ್ತೆ ಕಲ್ತೊಂದಿತ್ತೇರಿ ಯಾನ್ ಪಾಲಿಟೆಕ್ನಿಕ್ ಸ್ಟೂಡೆಂಟ್ ಆದಿತ್ತೆ ಎಂಕ್ಲಿಗೆ ಫೈಟ್ ಆ ಟೈಮಡು ಯಾನ್ ಫಸ್ಟ್ ಟೈಮ್ ಪಾಲಿಟೆಕ್ನಿಕ್ ಹಿಸ್ಟ್ರಿಡ್ ಒಂಜಿ ಮ್ಯೂಸಿಕ್ ಶೀಲ್ಡ್ ಕೊಂಡ್ಬೈದಿನ ಒಂಜಿ ನರಮನಿ ಉಲ್ಲೆ ಅಂದು ಆಂಡ ಒಂಜಿ ಯಾನ್ ಒಂಜಿ ನೆಕ್ಸ್ಟ್ ಇಯರ್ ಎನ್ನ ಮೆಗ್ಗೆ ಎಂಕ್ಲೋಡ ಜನ ಮಾತ್ರ ಮ್ಯೂಸಿಕ್ ಶೀಲ್ಡ್ ಕೊಂಡ್ಬೈದು ಇನಿ ಮುಟ್ಟಲ ನಾನೋಗಲ ಇಂಕ ಡೌಟ್ ಉಂಟು ಆ ಮ್ಯೂಸಿಕ್ ಶೀಲ್ಡ್ ಇತ್ತೆಲ್ಲ ಉಂಟು ಪಾಲಿಟೆಕ್ನಿಕ್ ಅಪ್ಪಗ ಯಾನ್ ಆಯಿನ್ ಫಸ್ಟ್ ಪ್ರೈಸ್ ಇಂಡಿವಿಜುವಲ್ लगा चुनरी में दाग छुपाऊं कैसे, लगा चुनरी में दाग, चुनरी में दाग छिपाऊं कैसे, घर जाऊं कैसे, लगा चुनरी में दाग छुपाऊं कैसे, लगा चुनरी में दाग। आ दिम तना नदिर तान तान नदिर नादिर तना नदिर तान तुम तदिर नादिर तना नदिर तान तुम तदिर नादिर न ताना दिर ताना दुदुम ततारे तारे तानी दिम तना ना नदिर दिर दिर तानी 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 दिम तना नदिर तान तान नदिर नादिर तना नदिर तान तुम तदिर नादिर तना नदिर तान तुम तदिर ना। सप्त सुर नतीन ग्राम बंसी बाजी रे सानी नी दनी ददा पद मम गम द गम मग रे सा दादा किड़ता दादा किड़ता चरण धर तपनित नई पाग परन झांझर जन के तन न न न न न नादिर देम तनुम तन न न न न नादिर तन नदिर तान तान नदिर नादिर तन नदिर तान तुम तदिर नादिर तन नदिर तान तुम तदिर ना। रेड फस्ट प्राइज ग्रुप सॉन्ग निकले गोतु पे रहो जहाँ डाल डाल पर सोने की चिड़िया करती है बसेरा, ये भारत देश है मेरा, वो भारत देश है मेरा। जहाँ डाल डाल पर सोने की चिड़िया करती है बसेरा, वो भारत देश है मेरा, वो भारत देश है मेरा। जय भारती जय भारती जय भारती। जहाँ सत्य अहिंसा और धर्म का पग पग लगता फेरा, वो भारत देश है मेरा, वो भारत देश है मेरा। आ साँग ग्रुप साँग ಎಂಕ್ ಬೊಕ್ಕ ಜಪಾನ್ ಲವ್ ಇನ್ ಟೋಕಿಯೋ ಪನ್ಪುನ ಒಂಜಿ ಸಾಂಗ್ ಇನ್ಸ್ಟ್ರುಮೆಂಟಲ್ ನಂಬರ್ ಲಕ್ಕದು ಉಂತುದು
ಒಬೇಷನ್ ಕೊಡ್ತಿನ ಒಂಜಿ ಸ್ಟೇಜ್ ಅವು ಸೂರತ್ಕಲ್ ಇಂಜಿನಿಯರಿಂಗ್ ಕಾಲೇಜ್ ಅಪಾಗ ಅಕ್ಕುಲ ಆನಿ ಎಂಕ್ ಸೈಂಟ್ ಆಫ್ ಮ್ಯೂಸಿಕ್ ಅಂದು ಒಂಜಿ ಪುದಾರ್ ಕೊರಿಯರ್ ಯಾಪ ಕೆ ಆರ್ ಎಸ್ ದಕ್ಲ ಮಾತ ಮಲ್ಲ ಮಲ್ಲ ಲೆಕ್ಚರರ್ಸ್ ಮಲ್ಲ ಮಲ್ಲ ಪ್ರೊಫೆಸರ್ ನಕ್ಲು ಸೈಂಟ್ ಆಫ್ ಮ್ಯೂಸಿಕ್ ಮಿಸ್ಟರ್ ಶರಣ್ ಅಂದು ಪಂಡ್ಯಾರ ಐತ ನೆಕ್ಸ್ಟ್ ಇಯರ್ ಏನು ಜಡ್ಜ್ ಆದ ಪೋಯ ಜಡ್ಜ್ ಆದ ಅಡೆಗೆ ಪೋನಾಗ ಎಂಕ್ ಇಡೀ 14 ವರ್ಷ ಆತೆ ಆ 14 ವರ್ಷಡು ಬಾಕಿದ ಜಡ್ಜಸ್ ನಕಲು ಮಾತ ಮಲ್ಲ ಮಲ್ಲ ಮ್ಯೂಸಿಕ್ ಮೇಸ್ಟರ್ ನಕಲು ಬಂದಾಗ ಯಾನು ಎಲ್ಲೇ ಪ್ರಾಯದ್ದೆ ಪುನಃ ಎಂಚ ಪೋಡಪ್ಪ ಅಂದು ಪಂಡದು ನೆಂತದು ಯಾನು ಸೋಕುಡು ಅಡ್ಡ ವೇಸ್ಟಿ ಬೊಕ್ಕ ಪೈರಾನ್ ಪಾಡ್ದು ವಾಸ್ಕೋಟ್ ಪಾಡ್ದು ಪೋಂದಿತ್ತೆ ಐಕೆ ಎಂಕ್ ಸೈಂಟ್ ಆಫ್ ಮ್ಯೂಸಿಕ್ ಅಂದಾಗ ಪುದರ್ದಿತಿ ಇನ್ನೊಂದು ಕರೆಕ್ಟ್ ಆವಡು ಅಂದು ಪಂಡು ವಾಸ್ಕೋಟ್ ಮಾತ ಪಾಡ್ದು ಪೋಯರ ಶುರು ಮಾಡ್ತೆ ಅಪ್ಪಗ ಎಂಕ್ ಪರಿಚಯ ಆಯ್ನಾರು ಎಚ್.ಎಂ. ನಾರಾಯಣ್ ಭಟ್ರನ್ನ ಉದಯ ಮಾಡಿಡು ಒಂಜಿ ಜರ್ನಲಿಸ್ಟ್ ಆದ ಇತ್ತರ ಎಚ್.ಎಂ. ನಾರಾಯಣ್ ಭಟ್ ಅಂದು ಆರ್ನ ಮಗೆ ಎಚ್.ಎಂ. ಮಹಾಲಿಂಗ್ ಭಟ್ ಅಂದು ಆರೆ ಬೊಕ್ಕ ಎಚ್.ಎಂ. ಮಹೇಶ್ ಆದ ಎಚ್.ಎಂ.ಗೆ ಸೇರಿಯರು ಐತ ಬೊಕ್ಕ ಸಂಗೀತ ರೆಕಾರ್ಡಿಂಗ್ ಕಂಪೆನಿ ಎಂದು ಮಲ್ತಿನ ಆ ಎಚ್.ಎಂ. ಮಹೇಶ್ವರಿ ಅನ್ನ ದೋಸ್ತಿ ಆಯರು ಆರೇನು ಜಡ್ಜ್ಮೆಂಟ್ ಮಲ್ಪೇರ ಹೋದಿತ್ತೆ ಆರು ಮುಖೇಶ್ನ ಸಾಂಗ್ ಸಜ್ಜನರೇ ಝೂಟ್ ಮತ್ ಬೋಲೋ ಒಂದು ಭಾರಿ ಸೋಕ್ಮಾನೊಂದಿತ್ತಾರೆ ಆರೇನೆ ಎಂಕಲ್ನ ಜನತಾ ಮೆಲೋಡಿ ಮೇಕರ್ ಅಪ್ಪಾಗ ಅಶೋಕ್ ಶರಣ್ ಆತನೆ ಅಶೋಕ್ ಶರಣ್ ಪುದರಡಿ ಎಂಕಲ್ ಮ್ಯೂಸಿಕ್ ಕೊರ್ನಾಕ ಆರೇನ್ಲೆ ಪಡಾದು ಆರೇಡಿದ್ಯಾನು ಮುಖೇಶ್ನ ಸಾಂಗ್ ಪನ್ಪಾವದಿತ್ತೆ ಎಚ್.ಎಂ. ಮಹೇಶ್ವರಿ ಆರ್ನ ಬಗ್ಗೆ ಕುಡಲ ಪಾತಿರುಂಡು ಯಾನ್ ಬೊಕ್ಕ ಪನ್ಪೇವೇನು मैं तरंग के दाए ಚರಣ್ ಕುಮಾರ್ ಮಹಾನ್ ಸಾಧಕರ ಜೊತೆ ಗಾಯಕರ ಜೊತೆ ಹೇಗೆ ನಂಟು ಹೊಂದಿದ್ರು, ಅವರ ಸಾಧನೆ ಹೇಗಿತ್ತು ಇವೆಲ್ಲವನ್ನೂ ತಿಳ್ಕೊಳ್ಳೋಣ ಮುಂದಿನ ಸಂಚಿಕೆಯಲ್ಲಿ.